ಗೈಸ್ ಒಂದು ಕೋಡೆದ ಕಂಟಿನ್ಯೂ ಲಾಗ್. ಗೈಸ್ ಯಾನ್ ರೆಡಿ ನನ್ನ ಟಿಫಿನ್ ಬಾಟಲ್ ಪೂರ ರಪ ರಪ ಜಿಂಜಾಗ. ಗೈಸ್ ಟಿಫಿನ್ ಪೂರ ರೆಡಿ ಆತನು ಬಾಟಲ್ ಪೂರ ರಪ ರಪ ಬ್ಯಾಗ್ ಜಿಂಜಾಗ. ರಿಚ್ಚುಲ್ ಆಗ್ತದೆ ಬ್ಯಾಗ್ ಪೂರ ಅರ್ಧರು ಹಾಕನು ಆಲ್ರೆಡಿ ಅದನ್ನು ಹಾಕನು ಬ್ಯಾಗ್ ಸರಿ ಗೈಸ್ ಏನು ಬ್ಯಾಗ್ ರೆಡಿ ಆಂಡ್ ಗೈಸ್ ಏನಾರ ಪೂರ ರೆಡಿ ಆಂಡ್ ಬ್ಯಾಗ್ ಡಿಕ್ಕಿದಲ್ಲ ಇದ್ದೀಯೆ ನನ್ನ ಪಿದಡ್ನು ಅಲ್ಲಿ ಅಲ್ಪ ಒಂದು ಪುಚ್ಚೆ ಪೊಂದುಲ್ಲತ್ತೆ ಐತ ಪುದರ ಪಿಲ್ಲು ಒಂದು. ಸರಿ ಗೈಸ್ ಬಾಯ್ ನೆಕ್ಸ್ಟ್ ಫೋನ್ ಗೈಸ್ ಏನು ಆಫೀಸ್ಗೆ ರೀಚ್ ಆಯ ಮುಲ್ಪದ ಸ್ಟಾಫ್ನಾಗೆ ಅನ್ನ ಪರ್ಮಿಷನ್ ಕೇಳಿದೆ ಪರಿಚಯ ಅಂದಿಕ್ಕಿನ. ಗೈಸ್ ನಿಂತ ಆಫೀಸ್ ಇರ್ದು ಪಿದರ್ ಬತ್ತ ಐತೆ ಬಳ್ಳಮಂಜ ರೀಚ್ ಆಯ ಇಂದು ಪೂರ ಬಳ್ಳಮಂಜ ಎಂಕ್ಲ ಬಳ್ಳಮಂಜ ಜಂಕ್ಷನ್ ಆಯ್ತು ಚೂತಿತ್ತು ಎಂಕಿತ್ತ ಕೋರಿದ್ದು ಅಂದಿರ್ತನ ಅಂಜ ಚಿಕನ್ ಸೆಂಟರ್ ಬತ್ತೆ ಸಮೃದ್ಧಿ ಚಿಕನ್ ಸೆಂಟರ್ ನಿಕ್ಲೆ ಬರ್ರೆ ಇತ್ತನ ಬಲೆ ಬಳ್ಳಮಂಜಡೆ ಉಂಡು. ಕೋರಿದ್ದು ತುಂಬಿದಡ್ ಯಾನು ಪೋಂದಿಲ್ಲ ಇಲ್ಲಾಗ. ಗೈಸ್ ಒಂದು ನೆಟ್ಟದ ಬೊಕ್ಕ ಮಡ್ರೋಡು ಎಂಕ್ಲ ಇಲ್ಲ ಮುಟ್ಟಲ ಮಡ್ರೋಡೆ ಒಂಜಿ 10 ನಿಮಿಷ ಉಂಡು. ಇತ್ತೆ ಅಂಡ ಮಲ್ಲೆಜ್ಜಿ ಅರೆಗಲಡು ಮರಿಯಲಡು ಪೋರ ಆಪುಜಿ ಆತು ಕೆಸರು ಆಪುಂಡು ಮುರಣಿ 2 ದಿನ ದುಂಬು ಬರ್ಸ ಬತ್ತಿತ್ತನದೆ ಯಾನು ತೊಚ್ಪವನೆ ಚೂರು ದುಂಬು ಒಂಜಿ ಕೆಸಾರ ಆಪುನ ಪ್ಲೇಸ್ ಉಂಡು ಅಲ್ಪ ಎಂಚೆಪ್ಪುನು ತೊಚ್ಪವೆ ಬಲೆ. ಗೈಸ್ ಯಾನು ಪಂಡತೆ ಅಲ್ಲಿ ಒಂದುವೇ ಪ್ಲೇಸ್ ಒಂದು 2 ದಿನಕ್ಕೂ ತುಂಬ ಬರ್ಸ ಬತ್ತದ ಇತ್ತೆ ಡ್ರೈ ಆದಾದ ಈತ್ ಬೈದನು. ಸರಿ ಗೈಸ್ ಬಾಯ್ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಮರಪಂದೆ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.